ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲಿಗೆ ಹೋಳಿಗೆ ಎಂಚ ಮಲ್ಪುನ್ ಬಂದು ತೋಜಾವೆ. ಹೋಳಿಗೆ ಮಲ್ಪರ ಏನೇನ ಪೂರಗೆ ತೊಂದೆ ಪನ್ಪೆ. ಅರ್ಧ ಕಿಲ ಮೈದಾಗೆ ತೊಂದೆ, ಅರ್ಧ ಕಿಲ ಕಡ್ಲೆ ದಾಲ್ಗೆ ತೊಂದೆ, ಬಕ ಬೆಲ್ಲ ಒಂಜಿ ಅರ್ಧ ಕಿಲ ತಾತು ಬೆಲ್ಲಗೆ ತೊಂದೆ. ಅರ್ಧ ಕಿಲೋ ಚೂರು ಜಾಸ್ತಿಯೇ. ಫಸ್ಟಿಗೆ ಏನಿತ್ತೆ ಒಂಜಿ ಹಿಟ್ಟಿಗೂ ಒಂತೆ ರುಚಿಗೆ ಬೋಡಾನತ್ ಉಪ್ಪು ಪಾಡ್ವೆ, ಬಕ ಒಂಜಿ ಚಮಚದಾತು ಮಂಜುಲ್ದ ಪುಡಿ ಪಾಡ್ವೆ. ಮಂಜುಲ್ದ ಪುಡಿ ಅನ್ ಕಲ್ಲರ್ ಪಾಡ್ನು ನಿಗಲಿ ಬೋಡಿ ತಿಂದ ಪಾಡುಂಡ್ಲೆ ಬುರ್ಚಿಡ ಪಾಡುರ್ಚಿ ಇತ್ತೆ ಒಂದೇನು ಉಪ್ಪು ಬಕ ಮಂಜುಲ್ದ ಪುಡಿ ಸರಿ ಇಟ್ಟಿಡು ಮಿಕ್ಸ್ ಮಲ್ಪುಗ. ಒಂದೇನು ಸರಿ ಅದೇ ಹಿಟ್ಟನ ಮಿಕ್ಸ್ ಮಲ್ತಿಗೆ ತೊಂದೆ ನೆಕ್ ಒಂತೆ ಅದೇ ನೀರು ಪಾಡ್ದು ಹಿಟ್ಟನ ಅದ ಮಲ್ತಿಗೆ ತೊನ್ವೇನು. ಹೋಳಿಗೆ ಮಲ್ಪನ ಹಿಟ್ಟು ಒಂತೆ ನೀರಾದ ಎಪ್ಪುಂಡು ಗಟ್ಟಿ ಆದ ಮಲ್ಪರೆ ಬಲ್ಲಿ. ಇತ್ತೇನು ಹಿಟ್ಟನ್ನು ಹದ ಮಲ್ತಿಗೆ ತಂದೆ ಇಂಚ ಅಂಟಿಪ್ಪೊಡು ನೀರ್ ಇಪ್ಪೊಡು. ಇತ್ತೆ ಈ ಹಿಟ್ಟಿಗೆ ಈತ ಎಣ್ಣೆಗೆ ತುಂದಿನೇನೇನು ಪಾಡ್ವೆನಿಕ್ ಎಣ್ಣೆಗೆ ತುಂದೇನು ಸರಿ ಪಾಡ್ದವರ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ. ಒಂದು ಕೈಟ್ ಇತ್ತಿನ ಹಿಟ್ಟು ಪೋಡು ಅದ ಮುಟ್ಟ ಮಿಕ್ಸ್ ಮಲ್ತಿಗೆ ನೋಡು. ನೆತ್ತ ಮಿತ್ತಗ್ಲವಂತೆ ಎಣ್ಣೆ ಪಾಡ್ದೀಪೆ. ಇತ್ತೇನು ದಾಲ್ ಬೇಯರ್ದೀತೆ ಚೆನ್ನ ದಾಲ್ ಒಂತೆ ನೀರ್ ಪಾಡ್ದು ರಡ್ಡು ಸಿಟಿ ಬೇಯ್ಪಾದಿಗೆ ತೊನ್ವೆ. ಒಂದು ಬೇಯ್ಪಾಗಿ ತೊಂದಿನ ದಾಲ್ ಇಂಚ ಬೇಯ್ತಂಡಿ ಅವು ರಡ್ಡು ಸಿಟಿ ಪಾಂಡ ಇಂಚ ಬೇಯ್ದಿಪ್ಪುಂಡ್ ಲಾಯ್ಕ್. ಮಿಕ್ಸಿ ಜಾರ್ ಪಾಡ್ದೆ ನಿಂಗೆ ಗ್ರೈಂಡ್ ಮಲ್ತಿಗೆ ತೊಂಡುಂಡು ಐಕೆ ಒಂತೆ ಬೆಲ್ಲ ಪಾಡ್ದು ಒಟ್ಟುಡು ಗ್ರೈಂಡ್ ಮಲ್ತಿಗೆ ತೊನ್ವೆ. ಬೆಲ್ಲದ ತೀಪೆಲ್ಲ ಪೂರ ಲಾಯ್ಕ್ ಹಾಪುಂಡು ಗೆತ್ತೊಂದಿನೇನೈತಿ ಉಂಡೆ ಮಲ್ತದೀತೆ. ಹಿಟ್ಟಲ ಒಂಜಿ ಅದು ಹಾತುಂಡು ಒಂಜಿ 2-3 ಗಂಟೆ ದೀವೊಡೆ ಯಾನೊಂಜಿ 3-4 ಗಂಟೆ ಮುಟ್ಟ ದೀತೆ ಒಂದೇನೋ ಹಿಟ್ಟು 2 ಗಂಟೆ ದೀವೊಡೆ ಹಾಪುಂಡು. ಇತ್ತೆ ಒಂದು ಉರುಂಡೆ ಮಲ್ತದಿಗೆ ತೊಂದಿನ ನೀರ್ ಇಪ್ಪುಂಡು ಅದ ಹಿಟ್ಟು ಸರಿ ನಮ್ಮ ಇಂಚ ಹಿಟ್ಟು ತಾಗಾದ್ಗೆ ನೋಡು. ಕೈಕೊಂತ ಒಂದು ಪತ್ತುಂಡು ಅದ ನಮ್ಮ ಕೈಕ್ ಎಣ್ಣೆ ಎಜ್ಜಿಂಡ ಹಿಟ್ಟು ತಾಗಂಡ ಸೈ. ಇತ್ತೇನೊಂದು ಉರುಂಡೆ ಮಲ್ದಿನ ನೆತ್ತವಲ ಇದೆಯೇ ನಡೂಟು ದಿಯೋಡು ಅದಾಗ ಸರಿ ಬರ್ಪುಣು ಜೇಲೆಕ್ಕ. ಕೈಕ್ ಅಂಟೊಂದುಂಡು ಅಂಟನ ನಮ್ಮ ಎಣ್ಣೆ ಎಜ್ಜಿಡ ಚೂರು ಹಿಟ್ಟು ಪಾಡ್ದು ನೀನ್ ಸರಿ ಉರುಂಡೆ ಮಲ್ತಿಗೆ ನೋಡು. ಎಕ್ಸ್ಟ್ರಾ ಇತ್ತಿನೇನ್ ಪೂರ ಗೆತ್ತಂಡ ಸೈ. ತೆನ್ ಕೂಡ ಹಿಟ್ಟು ತಾಗಾದು ಒಂದೇನು ಕೈಟೆ ತಟ್ಟುವೆ ಒಂತೆ ಕುಡಿಗಡೆ ಒಂದು ಪೋಡು ಇತ್ತೆನೆಕ್ ಚೂರು ಹಿಟ್ಟು ಪಾಡ್ದು ಲಾಟ್ವೇನ್ ಹಿಟ್ಟು ಅಂತೆ ಪಾಡೋಡು ಮಾತ್ರ ನಮ್ಮ ಕಾಯನಗ ಎಕ್ಸ್ಟ್ರಾ ಇತ್ತಿನ ಹಿಟ್ಟಿನ ಪೂರ ಕುಡ್ತುದು ಅವೇನ್ ಬೊಕ್ಕ ತವಗ್ ಪಾಡೋಡು. ಇಜ್ಜಿಂಡವು ಹಿಟ್ಟು ಜಾಸ್ತಿ ಇತ್ತು ಎಡ್ಡೆ ಹಾಪುಜಿ ತೆಳುವುಲ ಆಟದ್ಗೆ ನೋಡು. ಹಿಟ್ಟು ಪಾಂಡದಲ್ಲ ಹಾಳಾಪುಜಿ ಪರಿಯುಜಿ ದಾಲ್ ಹಾಪುಜಿ ಒಂತ ಹಿಟ್ಟು ಜಾಸ್ತಿಗೆ ತೊಂಡಾಡಲು ಮಲ್ಲೆಚ್ಚಿ ನಮ್ಮ ತವಕ್ ಪಾಡ್ನ ಹಿಟ್ಟನ್ ಪೂರ ಕುಡ್ತದ್ ಪಾಂಡ ಸೈ. ನೆಟ್ಟು ಹಿಟ್ಟು ದಾಲ ಇಜ್ಜಿ ತವ ಬೆಚ್ಚಾತನ್ ಸುರುಟೆ ಐಕೇನೊಂದು ಹೋಳಿಗೆನ್ ಕೊನೋದ್ ಪಾಡ್ಯೆ ತೆಳುವುಲ ಆಟೋಡು ಮಾತ್ರ ತೂವ ನನಗೆ ಗೊತ್ತಪ್ಪ ನಾವು ಸಾಫ್ಟ್ ಉಂಡು ಒಂಜಿ ಸೈಡ್ ಸರಿ ಅದ್ ಕಾಯ್ದುಂಡು ನೆಯ್ ಪಾಡ್ಯನಿಕ್ ನಮ್ಮ ದೀಪ ಅಂದಾಂಡ ಹೋಳಿಗೆ ಮಲ್ತ್ ದೀಪ ಅಂದಾಂಡ ಅದ ನೆಯ್ ಪಾಡ್ರೆ ಬಲ್ಲಿ 2 ಸೈಡ್ಲ ಲಾಯ್ಕ್ ಅದ್ ಕಾಯ್ದು ನಿತ್ತೆ ತೂವನಿಗೆಲ್ಲ ಗೊತ್ತಾಪುಣೊಂದು ಸಾಫ್ಟ್ ಉಂಡು ಬಂದು ಅಂಚೆ ನನ್ನೊಂಜಿಲ ಮಲ್ತೋಜ ಒಂದುಲ್ಲೆ ಇಂಚ ನಮಗೆ ಪಲ ಲಾಟ್ನಿಗ್ ತಾಗುಂಡ ನಮ್ಮ ಅದೊಂದು ಚೂರಿ ಇಟ್ಟು ಪಾಂಡ ಸೈಡಿಗ್ ತೆಳುವು ಲಾಟ್ರೆ ಬರ್ಪುಂಡು. ಮಾತ್ರ ಕಡ್ಲೆಬೇಳೆ ನಮ್ಮ ಕಡೆನೆ ಇಟ್ಟು ಕಡ್ಲೆಬೇಳೆ ಸಣ್ಣ ದಿಪ್ಪುಡು ಅದಾಗ ದಾಲ ಹೋಳಿಗೆ ಹಾಲ ಪುಜಿ. ಮುಂಚೆ ನಾನು 2-3 ಲಾಟಿಯೇ ತೆಳು ಮಲ್ತದೆ.
ಏಪ ಅಂಟು ಗೊತ್ತಾನಗನ ಮೈಡೆ ಇಟ್ಟು ಬಂಡಸೈ ತೆಳು ಮಲ್ತಲಾಟಂಡನೆ ಎಡ್ಡೆ ಆಪಿನಿ ಮಸ್ತ್ ದಪ್ಪ ಮಲ್ತಡವು ಕಡಕ್ ಆಪುಂಡು ಉಂದಿನಂತ ಅವಕ್ ಪಾಡೊಂದುಲ್ಲೆ ಮತ್ತೆ ನೆಟ್ಟು ಇಟ್ಟೆಲ್ಲ ದಾಲ ಒಂಚೂರ್ಲ ಹಾಲಾತೆಜಿ ಸರಿಯಾದೆ ಬೈತು ನಿಂಚ ಸಾಫ್ಟ್ ಇಟ್ಟಿ ನೆಟ್ ಹೆಸರು ಅದೊಂದು ನಮ್ಮ ಮೂತ್ ಪಾಡ್ನಾಗಲ ಉಲ್ಟ ಪುರ ಬೂರುಂಡು ಈತ ಕಾಯಿಂಡ ಅಯ್ಯವು ಹೋಳಿಗೆ ತೆನ್ನೆಕ್ಲ ನೆಯ್ಯಿ ಪಾಡಿಯೆ ನಮ್ಮ ಅದಗದಗನೆ ತಿನ್ಪಂದಂಡ ಮಾತ್ರ ನೆಯ್ಯಿ ಪಾಡ್ದಿಯೋಡು ಇಜ್ಜಿನ ನೆಯ್ಯಿ ಪಾಡ್ರೆ ಬಲ್ಲಿನೆಕ್ ಬೊಕ ತಿನ್ನಗ ಪಾಡೋಡು ಸುಮಾರು ನಿಕಲಿಗೆ ಲಾಟ್ ದಿನ ತೂಜಾಯ ಹೋಳಿಗೆ ಎಂಚ ಆತನ ಬಂದು ಏತು ತೆಳು ಮಲ್ತು ಲಾಟೋಡ್ ಬಂದು ಓಕೆ ನಾ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗುಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕುಲ್ಲ ಇಂಚ ಹೋಳಿಗೆ ಮಲ್ಪರೆ ಟ್ರೈ ಮಲ್ಪ್ಲೆ ಹೋಳಿಗೆಲ್ಲ ರೆಡಿ ಆತಂಡು ಏತ್ ಸಾಫ್ಟ್ ಉಂಡು ಕಂದೆ ಅನ್ನಿಕಲೆ ತೋಜಾಯ ನಿಕುಲೆಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.